3 ಇಯರ್ಸ್ ನೊಟ್ಟಿಗೆ ಇತ್ತೆ ನೊಟ್ಟಿಗೆ. ಸೊ ಅಲ್ಲಿ ಯಾನಿಪ್ಪಂದ ಅಲ್ಲಿ ಬಂಡ ಯಾನಿಪ್ಪಂದ 2 ವರ್ಷ ಅಲ್ಲಿ ನೊಟ್ಟಿಗೂ ಬರ್ಡೇ ಸೆಲೆಬ್ರೇಟ್ ಮಾಡ್ತಾರಿದ್ದು. ಸೊ ದಾದ ಆ ವರ್ಷ ಲಾಗ್ ಮಲ್ಪ ನಂಗೆ ಬಂದಿತ್ತೆ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಸಂಡೇ ವ್ಲಾಗ್ನ ಮಂತೊಂದುಲ್ಲ. ಯಾನು ಇತ್ತು ಮಾರ್ನಿಂಗ್ 6-7 ಅಂಡ್ ಸೊ ಇಂಚನೆ ವಾಕಿಂಗ್ ಬತ್ತಿತ್ತ ಕಾಂಡೇನೆ ಅಂಚ ಅದು ವ್ಲಾಗ್ ಮನ್ಪುಗ ಪಂದು ವ್ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ. ಇನ್ನು ಎನ್ನ ಅಕ್ಕನ ಬಾಲೆ ಅಲ್ಲಿಗೆ ಚಿಕ್ಕಿ ಅವಡು ರಿದಿ ಪಂದ ಅಲ್ನ ಬರ್ಡೇ. ಸೊ ಹ್ಯಾಪಿ ಬರ್ಡೇ ಶನ್ನು. ಅಲ್ಲಿಗೆ ನಮ್ಮ ಮೋಕಿಡ್ ಶನ್ನು ಅಂತ ಪಂದ್ಲೆಪ್ಪುವ ಅಂಚದೆ ಹ್ಯಾಪಿ ಬರ್ಡೇ. ಸೊ ಆನಿಪ್ಪಂದೆ ಒಂದು ಯಾನಿಪ್ಪಂದೆ ಅಲ್ಲೊಟ್ಟಿಗೂ ಒಂದು ಅಲ್ನ 2ನೇ ವರ್ಷದ ಬರ್ಡೇ. ಸೊ ಅಲ್ಲಿಗಿತ್ತ 5 ವರ್ಷ ಅಂಡ. ಸೊ ಯಾನಿಪ್ಪಂದೆ 2 ವರ್ಷ ಪಂಡ ಇದು 3 ಇಯರ್ಸ್ ನೊಟ್ಟಿಗೆ ಇತ್ತೆ ನೊಟ್ಟಿಗೆ. ಸೊ ಅಲ್ಲಿ ಯಾನಿಪ್ಪಂದ ಅಲ್ಲಿ ಬಂಡ ಯಾನಿಪ್ಪಂದ 2 ವರ್ಷ ಅಂಡ ಅಲ್ಲೊಟ್ಟಿಗೂ ಬರ್ಡೇ ಸೆಲೆಬ್ರೇಟ್ ಮಾಡ್ತಾರಿದ್ದು. ಸೊ ದಾದ ಆ ವರ್ಷ ವ್ಲಾಗ್ ಮಲ್ಪ ನಂಗೆ ಬಂದಿತ್ತೆ. ಈ ವರ್ಷ ಅಂಡಲ ಅಲ್ಲೆನ್ನ ಜೊತೆಗೆ ಇಪ್ಪುಡು ಜೊತೆ ಆವಡು ಪಂದ ಮಾತೆಲ್ಲ ಪಾತೆಲ್ಲ ಕಾವಡು ಬಂದಿದ್ದೆ. ಸೊ ಇತ್ತೆಲ್ಲ ಅವು ಲಾಗ್ ಉಂಡು ಪೋದು ಚೆಕ್ ಮಲ್ಪೊಲಿ ಎನ್ನ ಮುಜಿನೇ ಲಾಗ್ಗೆ ಅವೇ ಮೋಸ್ಟ್ ಪ್ರಾಬಬ್ಲಿ ಬಂಡ ಸ್ಟಾರ್ಟ್ ಮಲ್ತಿ ಲಾಗ್ ಏನು ಫಸ್ಟ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನ ಮುಜಿನೇ ಲಾಗ್ ಅವೇ ಎನ್ನ. ಸೊ ಮಸ್ತ್ ಮಿಸ್ ಮಲ್ಪ ಅಲ್ನ ಬಗ್ಗೆ ಪಾತೆರ ಪೋಂಡ ಮಸ್ತ್ ಬುಲ್ಪರ ಬರ್ಪುಣಿಂಕ್. ಸೊ ಜಾಸ್ತಿ ಪಾತೆರ ಪೋಪುಜಿ ಅಲ್ಲಿಗೆ ವಿಶ್ ಮಲ್ಪ ಆತೆ ಏಪ ದೇವಿರ ಮನಸ್ಸು ಮಲ್ಪೇರು ತೂಕ ಅಗಳೊಟ್ಟಿಗೆ ಪೂರ ಟೈಮ್ ಸ್ಪೆಂಡ್ ಮಲ್ಪುನ ಏಪ ದಿನ ಬರ್ಪುಣಿಂಗೆ ಗೊತ್ತುಜಿ. ಸೊ ವಿಶ್ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಶನ್ನು. ಈತ್ ಮಾತ್ರ ವಿಶ್ ಮಲ್ಪರ ಹಾಕೊಂಡು ದೇವೇರ್ ನಿಕ್ಕೆ ನಾಯಸ್ ಪೂರ ನಿಕ್ಕೆ ಕೊರ್ದು ಎಡ್ಡೆ ಮಲ್ಪಡು ಅಂಚನೆ ವಿದ್ಯಾ ಬುದ್ಧಿ ಪೂರ ದೇವೇರ್ ನಿಕ್ಕೊರಡು ನಿಕ್ಲಿಗೆ ಇಂಕಲ್ನ ಆಶೀರ್ವಾದದ ಆಲ ಆದಿಪ್ಪಂದು ಬಟ್ ಎನ್ನ ಮನಸ್ಫೂರ್ತಿ ಅದು ನಿಕ್ಲಿಯನ್ನು ಹಾರೈಸುವೆ. ಸೊ ಈ ಚಿಕ್ಕಿ ನಿನ್ನ ಮಸ್ತ್ ಮೋಕೆ ಮಲ್ಪುವಲು ನನ್ನೆಲ್ಲ ಏಪಲ ತೂಕ ಟೈಮ್ ಬರ್ನಾಗ ಜೊತೆ ಆಕ. ಸೊ ಸಾರಿ ಪಂಡ ಈ ವರ್ಷಡ್ ನಿಕ್ಕಿ ಚಿಕ್ಕಿ ಇನ್ನೊಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ತಾರ ಆಯ್ಜೋಲು ದಾದಾನ್ ಬರಪ್ಚಿ. ಸೊ ಇಂಥ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ನಾನು ಹಲ್ನ ಲೆಕ್ಕಡ್ಬೋದು ಟೆಂಪಲ್ಡ್ ಪೂರ ಹಣ್ಣು ಕಾಯಿ ಪೂರ ಕೊರ್ರೊಂಡಿನಿ. ಸೊ ಇಂಥ ಲಾಗ್ ಸ್ಟಾರ್ಟ್ ಮಲ್ಪುವೆ. ಸೊ ನಿಕ್ಲಿಗೆ ಇನ್ನಿತ ದಿನ ಈನ ಪೂರ ಹಾಕೊಂಡು ನಿಕ್ಲೊಟ್ಟಿಗೂ ಶೇರ್ ಮಲ್ಪುವೆ. ಲೆಸ್ಕೋ ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ಪುವೆ. ಕಾಣದ ದಾರಿಯಲ್ಲಿ ನಿನ್ನವರಿಗಾಗಿ ಹುಡುಕಬೇಡ, ನಿನ್ನ ದಾರಿಯಲ್ಲಿ ನಿನಗೋಸ್ಕರ ನಿನಗಾಗಿ ಬಂದವರನ್ನು ಎಂದಿಗೂ ಕಳೆದುಕೊಳ್ಳಬೇಡ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇಲ್ಲಿ ನಮ್ಮ ಸಂಡೇ ನಮ್ಮ ನೀವು ದೂರ ಬಿದ್ದಳ್ಳಿ ಪಂಡ ದೇವಸ್ಥಾನ ಬಿದ್ದಳ್ಳಿ ಇಲ್ಲಿ ರಾಮನವಮಿ ಅಂತ ಅಂಚದು ಎಲ್ಲ ನಮ್ಮ ಇದೆಲ್ಲ ಬಿದ್ದಳ್ಳಿ ಕಾರ್ಲಕ್ಕೆ ಹೋಗಲ್ಲ. ಸೊ ಫುಲ್ ಬ್ಯಾನರ್ ಬರ್ದಿರು ನಮ್ಮ ಮನೆಯಲ್ಲಿ ಇಂಚಿ ಬ್ರಹ್ಮಕಲಶೋತ್ಸವ ಉಂಡು ಫುಲ್ ಬ್ಯಾನರ್ ಬರ್ದಿರು. ರಾಮನವಮಿ ಉಂಡು ಕಾರ್ಲಲ್ಲಿ ಆದ ಇಂಚಿನ ಸ್ಪೆಷಲ್ ಉಂಡು ಗೊತ್ತಿತ್ತು ಹೋಗಲ್ಲ. ಸೊ ನಾನು ಬೊಕ್ಕ ನಿಕ್ಲಿಗೆ ಲಾಗ್ ಕಂಟಿನ್ಯೂ ಮಾಡ್ಬ ಅಂಚನೆ ಇನ್ನು ಎನ್ನ ಅಕ್ಕನ ಬಾಲೆನ ಬರ್ಡೇ ತೋ ಅಂಚದು ಪೋನುಲ್ಲ ಹಣ್ಣು ಕಾಯಿ ಮಲ್ತದು ಅಲ್ಲ ಕಡೆ ಹಣ್ಣು ಕಾಯಿ ಮಲ್ಪಂತ ಪೋನುಲ್ಲ ದಾದಾಪು ತುಕ್ಕ. ಸೊ ಅದೇ ಪೋದು ಲಾಗನ್ನು ಕಂಟಿನ್ಯೂ. 6 ಪಂಡ ಸಂಡೇ ಎನ್ನ ಅಕ್ಕನ ಮಗಳನ್ನ ಸ್ವಂತ ಅಕ್ಕನ ಮಗಳನ್ನ ಇನಿ ಬರ್ಡೇ. ಸೊ ಅಂಚದು ದೇವರಿಗೆ ಅಲ್ಲ ಲೆಕ್ಕಡು ಹಣ್ಣು ಕಾಯಿ ಹುರಿದು ಅಂಚನೆ ಪೂಜೆ ಮಲ್ಪಾಗ ಎನ್ನಿಯೆ ಅಲ್ಲಿಗೆ ಡೆವಡ್ ಬಂದು ಅಂಚದು ಪೋದು ಎನ್ನಡಂತೂ ವಿಶ್ ಮಲ್ಪರ ಸಾಧ್ಯ ಇಜ್ಜಿ ಬಟ್ ಇಂಚಾಂಡಲ ದೇವೇರ್ನ ಎಂದಿಟ್ಟು ಆಶೀರ್ವಾದ ಅಲ್ಲಿಗೆ ತಿಕ್ಕಡು ಬಂದು ದೇವಸ್ಥಾನಕ್ಕೆ ಪೋದು ನೆಕ್ಸ್ಟ್ ಹಣ್ಣು ಕಾಯಿ ಮಾತ ಕೊರ್ದು ಬಾಯಿ ಬೊಕ್ಕ ಅಲ್ಪ ಓವೇ ದೇವಸ್ಥಾನಡ್ ವಿಡಿಯೋ ಮಲ್ಪುಲೆಕ್ಕ ಇಜ್ಜಿ ಕಾರ್ಕಳ ಶ್ರೀ ವೆಂಕಟರಮಣ ದೇವಸ್ಥಾನಡ್ ಇಂಕಲ್ ಜಾಸ್ತಿ ನಮ್ಮನ ದೇವೇರು ಪಂಡ ಶ್ರೀ ವೆಂಕಟರಮಣ ದೇವೇರು
ಅವು ಬತ್ತಿನಗ್ಲಿ ನೇಪಲ ಕೈ ಬುಡ್ಪುಜಿ ಪನ್ಪೆರದ ಅಂಚನೆ ಎಂಕ್ ಬಂಗ ಬನ್ನಗ ಯಾನ್ ಪೋಪುನ ಒಂಚಿ ದೇವಸ್ಥಾನ ಅವು ಎಂಕಲ್ನ ದೇವಸ್ಥಾನಗ್ ಅಂಚಾದ್ ಪೋದು ಹಣ್ಣು ಕೈ ಪೂರ ಕೊರ್ದು ಅವಾಯ್ ಬೊಕ ಎನ್ನ ಮೈತಿರಿನ ಫ್ರೆಂಡ್ಲ ಜಾಯಿನ್ ಆದಿತ್ತೆರ್ ಅಂಚಾದ್ ಆರ್ಲ ಬರ್ಪೆ ಟೆಂಪಲ್ಗ್ ಪಂದಿತ್ತೆರ್ ರಾಮನವಮಿಗ್ ಐಟ್ ಬೊಕ್ಕ ಬಸ್ಸಿಟ್ ಕುಲ್ಲುದು ಸೀದಾ ಇಲ್ಲ ಪೋಯಂದಿನ್ಯ ಬಟ್ ಮೈತೆ ದಿನ ಫ್ರೆಂಡ್ ಪಂಡೇರ್ ಭಜನ ಕಟ್ಟೆ ನಮ್ಮನ ಹಿರಿಯಡ್ಕದಲ್ಪ ಕೊಂಡಾಡಿ ಬಂದುಂಡು ಒಂಜಿ ಏರಿಯಾ ಅಲ್ಪ ಇನಿ ಗಮ್ಮತ್ತುಂಡು ರಾಮನವಮಿ ಉಂಡು ಬಲೆಯಕ ಪೊಯ್ಯಿನ್ ಪಂಡೇರ್ ಅಂಚಾದ್ ಸರಿ ಅವು ಎಂತೂ ಬತ್ತುನುಂಡದ ಅಂಚಾದ್ ಪೋದು ಬರ್ಕ ಪಂದ್ ಪೋಯ ಐಟ್ ಬೊಕ್ಕ ಅಲ್ಪ ತೂನಗ ಮಸ್ತ್ ಖುಷಿ ಆಂಡ್ ಯಾನ್ ಬರ್ಪುನ ಡೌಟುಡೆ ಇತ್ತೆ ಅಂಡ ಅಲ್ಪ ತೂನಗ ರಾಮನ ಭಜನೆ ಅವೇನು ಮಾತ ತೂದು ಮಸ್ತ್ ಖುಷಿ ಆಂಡ್ ಭಜನೆ ಅಂತೂ ಮಸ್ತ್ ಪೋರ್ಲಿತ್ತಂಡ್ ಶೋಕಿತ್ತಂಡ್ ಕಾರ್ಲದಾಕುಲೆ ಮಲ್ತಿತ್ತೇರ್ ನೆಕ್ಸ್ಟ್ ಫಸ್ಟ್ ಬೇತೆರ ಬತ್ತಿತ್ತೇರ್ ಭಜನೆಗ್ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ಕಾರ್ಲದ ಟೀಮ್ ಬತ್ತಿತ್ತೇನೆ ಮಧ್ಯಾಹ್ನದ ಬೊಕ್ಕ ಕಾರ್ಲದ ಟೀಮ್ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತಿಪ್ಪು ಎಂಕ್ ಅಕ್ಕಲ್ನ ಪುದರ್ ಮಾತ ಗೊತ್ತಿಜ್ಜಿ ಟೀಮ್ದ ಆ್ಯಂಡ್ ಆಲ್ರೆಡಿ ನಾನು ಕೆಲವು ಸರಿ ತೂತೆ ಅವು ಪಂಡ ಏರ್ ಗೊತ್ತಾ ಇಶಿಂದ್ ರಾಘವೇಂದ್ರ ಮಠ ಅಲ್ಪದಾಕುಲು ಶ್ರೀ ರಾಘವೇಂದ್ರ ದೇವಸ್ಥಾನದ ಅಲ್ಪ ಭಜನೆ ಮಾತ ಮಲ್ತೊಂದು ಇಪ್ಪುವೆರ್ ಅಲ್ಪನೆ ಇಪ್ಪುವೆರ್ ದೇವೆರ್ನ ಉಂದೆಟ್ ಪೂರ ಸೊ ಅಂಚದ ಎಂಕ್ ಗೊತ್ತುಂಡು ಆತು ಗೊತ್ತುಂಡು ಬೊಕ ಅಕ್ಲ ಬಗ್ಗೆ ಎಂಕ್ ಜಾಸ್ತಿ ಗೊತ್ತಿಜ್ಜಿ. ನೆಕ್ಸ್ಟ್ ಅವಾಯ್ ಬೊಕ್ಕ ದೇವೆರ್ನ ಪೂಜೆ ಮಾತ ಪದ್ರಾಡು ಮುಕ್ಕಾಲ್ಗ್ ಆಂಡ್ ನೆಕ್ಸ್ಟ್ ದೇವೆರ್ನ ಆರತಿ ಮಾತಗೆ ತೊಂದು ನೆಕ್ಸ್ಟ್ ನಮ್ಮ ಪ್ರಸಾದಕ್ಕೆ ತೊಂದು ಪೋಯ ಪ್ರಸಾದ ಪಂಡ ಅನ್ನ ಸಂತರ್ಪಣೆ ಸೊ ಅಡೆ ಪೋದು ವನಸ್ ಮಲ್ತ ಮಸ್ತ್ ಖುಷಿ ಆಂಡ್ ವನಸ್ ತೋದು ಮಸ್ತ್ ಟೈಮ್ ಆದಿತ್ತನೆ ಇಂಚಿತ್ನ ವನಸ್ ಮಲ್ಪಂದೆ ನೆಕ್ಸ್ಟ್ ಈ ಶೆಕೆಗ್ ವನಸ್ ಮಲ್ಪರನೆ ಆಪುಜಿ ಮಸ್ತ್ ಬೆಚ್ಚ ವನಸ್ ಮಲ್ಪರಂತೂ ಆಪುನೆ ಇಜ್ಜಿ ಬಟ್ ಎಂತು ಬತ್ತಿನ ಉಂಡತ ಎಂಕ್ ಬೊಕ್ಕ ಅಂಚಿತ್ನ ವನಸ್ ತಿಕ್ಕುಜಿ ಎಂಕ ದೇವೆರ್ನ ವನಸ್ ಪಂಡ ಮಸ್ತ್ ಇಷ್ಟ ಅವಸ್ಥಿತುಲಿ ಹಿಂಗೆ ಗೊತ್ತಿಜಿ ನಿಂಕಿಂಚ ಪೂರ ಮಲ್ದೆರ್ ಬಂದು ಯಾನು ದೇವಸ್ಥಾನ ಪೋದಿತ್ತನಾ ದೇವಸ್ಥಾನ ಪೋದು ಬರ್ನಾಗ ಫುಲ್ಲು ಅಟ್ಟಡು ಇತ್ತಿನ ಪೂರ ಕ್ಲೀನ್ ಮಂದೆರ್ ಅಂಚದು ತಿರ್ತು ತೂಪೆ ಮಂಡೆ ಹಾಳಾವನುಂಡು ಅಂಚ ಮಾಮಿ ಒಂಜಿ ಸಲ ಉಲ್ಲ ಪೋದು ಬಲ ಅಂಡೇರು ಹೀಗೆ ಬತ್ತೀನಿ ಬೆಂಕುಲಿತ್ತೆ ದೇವಸ್ಥಾನ ಪೋದು ಬತ್ತಿನ ಈ ತತ್ತು ತೋಚುಪವೆ ಲೆಮ್ಮುಲು ಕಾರಣಕರ್ತರು ಮೇರೆ ವೆರಿ ಗುಡ್ ಇಸೇನಾ ಕ್ಲೀನ್ ಮಲ್ಪನ ಪಕಡೆ ಎರೆಗೆ ಅನ್ನಿಸೀನಿ ಕ್ಲೀನ್ ಮಲ್ಪೊಡು ಮನಿ ಪೂಜೆರ್ ಮಾರಿ 2 ಜನ ಏನು 2 ಗುಮ್ಮೆಡ ಹತ್ತರ್ನ ಆಲ್ ದ ಬೆಸ್ಟ್ ಟೀಮ್ ಒಬ್ಳೆ ಟಾಡಾ ಆ್ಯಕ್ಚುಲಿ ಒಡೆಕಾಂಡ ಪೋದಿ ಬತ್ತಿ ಪೊಕ್ಕ ಇಲ್ಲಡ್ ಕ್ಲೀನ್ ಇಪ್ಪೋಡು ಆ್ಯಂಡ್ ಜಿಪ್ಪೋಡು ಬತ್ತಿ ಕೂಡಲೇ ಸೊ ಇಂಚನೆ ಮೈಂಡ್ ಸೆಟ್ ಮಾಡ್ತಿರ್ನಲ್ಲ ಮೈಂಡ್ ಸೆಟ್ ಇಪ್ಪುಂಡು ಸೊ ಯಾನ್ಲ ಅವೇ ಮೈಂಡ್ ಸೆಟ್ ದಿದ್ದು ಬತ್ತ ಬೊಕ್ಕ ಇಲ್ಲಡ್ದು ನಾವು ಫುಲ್ಲು ದಿತ್ತು ಬಾರ್ದಿತ್ತೆರ ನೆಕ್ಸ್ಟ್ ಐಡ್ ಬೊಕ್ಕ ಹೆಂಗೆ ಫಸ್ಟ್ಗೆ ಸುಸ್ತಾದಿತ್ತಂಡು ಪಂಡ ದುಮ್ಮುಗ್ ಬತ್ತದು ಯಾನ್ ಪಂಡೆ ಯಾನಂತೂ ಕ್ಲೀನ್ ಮಲ್ಪರ ಬರ್ಪುಜಿ ನಿಕ್ಲು ಕ್ಲೀನ್ ಮಲ್ತೊನ್ಲೆ ಯಾನ್ ಬರ್ಪುಜಿ ನಿಕ್ಲು ಕ್ಲೀನ್ ಮಲ್ತೊನ್ಲೆ ಯಾನು ಪಿದಾಯ್ಡ್ ಜಗಲಿಡ್ ಜತ್ತಿಪ್ಪೆ ಹೆಂಗೆ ಸಾಕಂಡು ಪಂಡೆ ಸೊ ಅವಾಯ್ ಬೊಕ ಎಂಕಲ ಬೇಜಾರಂಡ ಎಂತೂ ಇಲ್ಲಡ್ ಕ್ಲೀನ್ ಮಲ್ತನೆ ಎಂತೂ ಪೂರ ದಿತ್ತು ಪಾಡ್ದೇರು ಸೊ ಬೇಗ ಕ್ಲೀನ್ ಮಲ್ಪುಗ ಎಂತೂ ಪೂರ ಜನ ಒಟ್ಟಿಗೆ ಕ್ಲೀನ್ ಮಲ್ತನೆ ಬೇಗ ಕ್ಲೀನ್ ಆಪುಂಡು ಸೊ ಅಕುಲ್ಲ ರೆಡಿ ಜನ ಮಲ್ಪೊಡತ ಕ್ಲೀನ್ ಅಂಚದು ಯಾನ್ಲ ಜಾಯಿನ್ ಆಯ ಇಂಕೊಲ್ 3 ಜನ ಸೇರ್ದು ಫುಲ್ ಕ್ಲೀನಿಂಗ್ ಮಲ್ತ ಅವಾಯ್ ಬೊಕ್ಕ ಅವೇ ಯಾನ್ ಅರ್ಥದ್ದು ಪೂರ ಒಚ್ಚೆ ಮಸ್ತ್ ನೆಕ್ಸ್ಟ್ ಯಾನ್ ಒಡೆಗಂಡಲ ಪೋದು ಬತ್ತಿ ಬೊಕ್ಕ ಏಪಲ ಯಾನು ಸೀದಾ ಬತ್ತಿ ಜಿಪ್ಪುವೆ
ಬಟ್ ಒಂದು ಪೂರ ಇಲ್ಲು ಪೂರ ತೂನಾಗ ಓಲ್ ಚಿಪ್ಪುನ ಇಲ್ಲಡ್ ಫುಲ್ ಚೆಲ್ಲ ಪಿಲ್ಲಿ ಅದು ಪೋತುಂಡು ಅಂಚಾದ್ ಇಪ್ಪುನಾಗ ಒಲ್ಲ ಚೆಪ್ಪರೆ ಆಪುಜಿ ಅಂಚಾದ್ ಮೂಲೆ ಯಾನ್ಲ ಕ್ಲೀನಾರೆ ಜಾಯ್ನ್ ಆಯೆ ಬೊಕ ಎಂತು 4 ಗಂಟೆ ಎಂಕ್ ಲೈವ್ ಪೋರಿತ್ತಂಡ ನೆಕ್ಸ್ಟ್ ಮೇರು ಕ್ಲೀನ್ ಆವಂದೆ ಲೈವ್ಗೆ ಬರ್ಪುಜೆರ್ ಅಂಚಾದ್ ಒಂದು ಕ್ಲೀನ್ ಮಲ್ತು ಕೊರ್ಕ ಬೇಗ ಬೇಗ ಕ್ಲೀನ್ ಮಲ್ತ್ಕೊಂಡು ಮೇರ್ನು ಎನ್ನೊಟ್ಟಿಗೆ ಜಾಯ್ನ್ ಆಪೆ ಪಂಡೇರು ಅಂಚಾದ್ ಬೇಗ ಬೇಗ ಕ್ಲೀನ್ ಮಲ್ತೊಂದಿತ್ತೆ. ಸೊ ಅಗ್ಲೆಗ್ಲ ಬೇಗ ಬೇಗ ಎಂಕುಲ್ಲ ಅಂತ ಹೆಲ್ಪ್ ಮಂತಂಡ ಬೇಗ ಬೇಗ ಇಲ್ಲದ ಕ್ಲೀನ್ ಆಪುಂಡು ಬೊಕ ಎಂತು ಕ್ಲೀನ್ ಮಲ್ಪರ ಬಂದು ಪೂರ ದೆತ್ತಿ ಪಾಡಿ ಬೊಕ್ಕ ಪೂರ ಕ್ಲೀನ್ ಮಂತನ ಬೆಟರ್ ಆತ. ಸೊ ಗಡಿ ಗಡಿ ಕ್ಲೀನ್ ಮಲ್ಪೊಡೊಂದು ಇಪ್ಪುಜಿ ಪೂರ ಜನ ಇಲ್ಲಡಿಪ್ಪುನ ಕ್ಲೀನ್ ಮಂತನ ಬೆಟ್ರ್ ಆಪುಂಡು ಅಂಚಾದ್ ಇವುಗಳು 3 ಜನ ಸೇರ್ದು ಯಾನ್ ಮಾಮಿ ಮೇರ್ ಸೇರ್ದು ಪೂರ ಕ್ಲೀನ್ ಮಲ್ತ. ಸೊ ಫೈನಲಿ ಮಸ್ತ್ ದಿನಡ ಆಯ್ಪೊಕ್ಕ ಇನ್ನೊಂದು ಆಸೆ ಇತ್ತಂಡು ಇಂಚ ಕ್ಲೀನ್ ಆವೋಡು ಇಲ್ಲು ಪಂದ್ ಎಂಕಲ ದಿನಲ ಒಂಜೇ ಸೈಡ್ ಕ್ಲೀನ್ ಮಲ್ತ್ ಸಾಕಂಡು ಅಂಚಾದ್ ವರನೆ ಡೀಪ್ ಕ್ಲೀನ್ ಆಂಡೆ ಕಾಂಡ್ ಮಸ್ತ್ ಖುಷಿ ಆಂಡ್ ಡೀಪ್ ಕ್ಲೀನ್ ಆಯ್ನ ಅಂಚಾದ್ ಫುಲ್ ಧೂಳು ಪೂರ ತಿರ್ತ್ ಪಾಡ್ದು ಎಂತ ಡೀಪ್ ಕ್ಲೀನ್ ಆಂಡ್ ಫೈನಲಿ. ಸೊ ಅವ ಆಯ್ಬೊಕ್ಕ ಮೀದು ಪೂರ ಬತ್ತದ ರೆಸ್ಟ್ ಮಲ್ತ ಒಂತೆ ಪೊರ್ತು ನೆಕ್ಸ್ಟ್ ನಿಗಳೊಟ್ಟಿಗೂ ಲೈವ್ಗೆ ಜಾಯ್ನ್ ಆಯತ್ತ ನಮ್ಮಲ ಅಂಚಾದ್ ಉಂಡು ಉಳ್ಳೈ ನೆಕ್ಸ್ಟ್ ಅವ ಆಯ್ಬೊಕ್ಕ ಪೂರ ರೆಸ್ಟ್ ಮಲ್ತದು ಯಾನ್ಲ ಮೇರ್ಲ ಫುಲ್ ಮೀದು ಅವ ಆಯ್ಬೊಕ್ಕ ಸೀದಾ ನಮ್ಮ ಜಾಂಬು ಕೊಯ್ಯರ ಬಂದು ಪೋಯ ಓಲು ಈ ನಂದು ಕೀನೊಡ್ಚಿ ಪೋಯ ಒಂಜಿ ಪ್ಲೇಸ್ಗೆ ಅಲ್ಪ ಜಾಮ್ ಮಸ್ತ್ ಇತ್ತಂಡು ಅಂಚಾದ್ ಪೆಜ್ಜಿದು ತೊಟ್ಟೆಗೆ ಮಾತ ಪಾಡೊಂದು ಎಂಕ್ ಜಾಮ್ ಪಂಡ ಮಸ್ತ್ ಇಷ್ಟ ಎಂಕ್ ಅಂಚಾದ್ ಜಾಮ್ ಕೊಯ್ಯರೆ ಪೋದು ಜಾಮ್ ಕೊಯ್ದು ನೆಕ್ಸ್ಟ್ ಅಲ್ಪ ಆಯ್ಬೊಕ್ಕ ನೆಕ್ಸ್ಟ್ ನೆಟ್ ಏನಾನ ಇತ್ತಂಡು ಚಾಕ್ಲೇಟ್ ಪಣೊಂದಿತ್ತೇರು ಮುಕ್ಕಲು ಹೆಂಗೆ ಗೊತ್ತಿಜ್ಜಿ ಎಂಕ್ ಇಂಟ್ರೆಸ್ಟ್ ಆಯ್ತವಲ್ಲ ಇದಾದು ಉಂಡು ತೂಕ ಓಪನ್ ಮನ್ಪೊಡು ಪಂದ್. ಸೊ ಅಂಚ ಎನ್ನ ಮೈತೇದಿ ಹಾಕೊಂದುಲ್ಲಲು ಅವು ಹಾಕಿನ ಪೆಟ್ಟು ತಾಗಿಜ್ಜೈಕ್. ಸೊ ಅಂಚಾದ್ ಇನ್ನಿತ ಲಾಗ್ ಇಂಚೆ ಇತ್ತಂಡ. ಸೊ ನಿಕ್ಲಿಗೆ ಇಷ್ಟ ಆತಂಡು ಪಂದ್ ಎನ್ನೊಂದುಲ್ಲ ಪೂರಲ ಮಿಕ್ಸ್ ಇನ್ನಿತ ಲಾಗ್ ಎಂಕಂತೂ ಖುಷಿ ಆಂಡ್ ಇನ್ನಿತ ಲಾಗ್ ನಿಕ್ಲಿಗ್ಲ ಖುಷಿ ಆಂಡ ಇನ್ನಿತ ಲಾಗ್ ಪೂರಲ ಮಿಕ್ಸ್ ಆದ ಲಾಗ್ ಮಲ್ದೆ ನಿಕುಲು ಎಕ್ಸ್ಪೆಕ್ಟ್ ಮಲ್ತಲೆಕ ಲಾಗ್ಸ್ ಬರೊಂದುಂಡು ಪಂದ್ ಯಾನ್ ಎನ್ನೊಂದುಲ್ಲೆ ಅಂಚನೆ ಏರೆನ್ನ ಪೊಸತ್ ಲಾಗ್ಸ್ ತೊಗೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಈ ವಿಡಿಯೋ ನಾನು ಇಲ್ಲಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.